ಒಂಜಿ ರಾಜ್ಯನಕ್ಕೆ ಬ್ರಹ್ಮತ್ವ ನೂದು ಪಾಲು ಸ್ಥಾನಮಾನ ಮನಸ್ಥಾನ ಹತ್ತುಗೆರೆ ಮಾಗನೆ ಕೂಡುದಿ ರಾಜ್ಯ ನಂಬುದಿ ಸಂಸಾರ ಮತ್ತೆ ಇಷ್ಟೇ ಬಂಧು ಬಾಂಧವ್ಯರ ತನ್ಮಧ್ಯಡು ಕುಲ ಕುಟುಂಬ ಮಿಗ್ಗೆ ಫಲೆಯೇ ತಮ್ಮಲೆ ಅರವತೆ ಎಲ್ಯ ಮಲ್ಲ ಆಣು ಪೊಣ್ಣು ರಾಸಿದ ಕುಟುಂಬ ಆರಾಧನೆ ಮಲ್ತೊಂದು ಬೈದಿನ ನಮ್ಮ ಪಂಚವರ್ಣದ ಮಣ್ಣುಡು ಧರ್ಮನಾಶಾದು ಅಧರ್ಮನೆ ತರದಿರ್ತಿ ಮೆರಿಪಿನ ಪುರ್ತುಡು 33 ಕೋಟಿ ದೇವತೆಲು ಮೂಜಿ ಮೂರ್ತಿಲು ಒಂಜಾದು ತನ್ನ ದಿವ್ಯ ಶಕ್ತಿನು ಬಾನವು ರಾಪಾಯಿನ ಪುರ್ತುಡು ಒಂಜಿ ಪೊಣ್ಣ ಒರವಾದ ತಿರ್ತಿ ಎತ್ತು ಬತ್ತಿನತ್ತೆ ಆ ಶಕ್ತಿ ಯಾನಿನಿ ಮಿತ್ತ ಮಿರ್ಲೋಕನು ಬುಡಿಯೆ ತಿರ್ತ ಭೂಲೋಕವು ಎತ್ತು ಬತ್ತೆ ಹಕ್ಕದ ಜಾಗೆ ಲೆಪ್ಪದ ಮಣ್ಣು ಗಜಬಾರ್ದು ನೆಲೆ ಆಪಿನ ಪೊರ್ತುಡು ದೈವಲ ಇನ್ನು ಕೋಡಿಡು ರಾಜಕೀಯ ಮಂತ್ರಿಗೆ ಬಂದ್ಮಿ ಒಂಜಿ ಅಪವಾದ ಬರ್ರೆ ಬಲ್ಯತ್ತೆ ನನ್ನ ದೈವ ಮಾತ್ರ ರಾಜಕೀಯಕ್ಕೂ ಬರಿಯರೆ ಪೂರ ಬರ್ತದ ಮಲ್ಲಚ್ಚಿ ಅಂಡ ಇತ್ತು ಮಲ್ಲ ಇನಿ ವ್ಯವಸ್ಥಿತವಾದ ಕಾರ್ಯಕ್ರಮ ಕೂಡ ಕೊಂಚ ಕಾರ್ಯಕರ್ತರು ಬರ್ಚತೆ ಏರವು ದೇವಪ್ರಸಾದ ಭಂಡಾರ್ಲು ಒಳ್ಳೆರು ದೈವ ದೈವ ತಿರ್ಚತ್ ಬರೋದು ಜನ ಇತ್ತು ಬರ್ಬೇಕು ಬರುವೆರು ಬರುವೆರು ಬಲೆ ಕಾರ್ಯಕ್ರಮದ ಕರ್ತಲು ಬಲೆ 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 ಈರು ಬಲೆ ಈರು ಬಲೆ ಏರು ಸಮಾಧಾನ ಸಮಾಧಾನ ಪ್ರೀತಿದ ಕೊರಪು ನಾವು ಅಬ್ಬರ ಒಟ್ಟಿ ಕಾರ್ಯಕ್ರಮ ಅರ್ನ ಅಮ್ಮೇರ್ನ ಪಚ್ಚು ಪಚ್ಚು ಅವೆಲ್ಲ ಉಡಲ್ಗುಡಿ ಇಂಜಿ ಫಸತ್ತು ತೋಜಿ ಬರ್ತದೆ ದುಮ್ಮದ ಕುಟುಂಬದ ಇಂಚನೆ ಬತ್ತಿರಂಚನೆ ಯಾರು ಕುಟುಂಬದವರಿಗೆ ದೈವರಲ್ಲೇ ಪೊಚ್ಚಂಚನೆ ಅಂಚ ಮಲ್ಲಜ್ಜಿ ಭಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅಂಚ ಮಹಾನ್ ವ್ಯಕ್ತಿ ಒಂಜಿ ಪುಣ್ಯ ದಿನತಾನಿ ನಿಕುಲು ಮಾತೆಲ್ಲ ಒಟ್ಟು ಸೇರಿದ ಮಲ್ತಿನ ಕಾರ್ಯಕ್ರಮ ಅಂಚ ಇಂಚನೆ ನಿಕುಲು ಮಲ್ತೊಂದು ಮಲ್ಲೆ ಇಡೀ ಕುಟುಂಬ ಅಜ್ಜರ ಅಜ್ಜರು ಇಂಚನೆ ಪೂರ ಈ ಕಲಿಕು ಬೋಡದ ತ್ಯಾಗ ಮಲ್ತಿನ ಭಾರಿ ಮಲ್ಲ ಕುಟುಂಬ ಒಂದು ಅಂಚ ಈ ಕಾರ್ಯಕ್ರಮ ಮಾಡ್ಕೊಂಡ ನಾವು ದುಂಬುದಾದಲ್ಲಿ ಎನ್ನುಳ ವರ್ಷ ಪ್ರತಿ ವರ್ಷ ಮಲ್ತೊಂದು ಬಲ್ಲೆ ದಿವ್ಯ ಆತ್ಮకు ಚೇತನವು ಶಾಂತಿ ಚಿಕ್ಕುಂಡು ಎನ್ನು ನಡಿಕಲು ಭಾರಿ ಭಂಗ ಬರ್ತದೆ ನಿಗಲಿ ಮಲ್ಲ ಮಲ್ತದ್ದು ಗಂಟೆ ಪುದಾರ ಮಾಡೋದು ಮಾಡಿದ ಪ್ರಯತ್ನ ಬರ್ತದೆ ಅಕೇರಿ ಪೂರ ವ್ಯವಸ್ಥೆ ನಿಗಲಿ ಮಲ್ತೇರು ಅವೇ ಮಾತ್ರ ನಿಗಲು ಮದಪಡೆ ಪ್ರತಿ ವರ್ಷ ಈ ಜಾಗದ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬಲ್ಲೆ ದುಡ್ಡುದಾದ ಮಂಡೆ ವೆಚ್ಚ ಪೂಜೆ ಅಪ್ಪನ ಪುದಾರ ಮಾಡೋದು ಒಂಜಿ ಪುಂಡಿ ಪಣವನ್ನು ಕೊಪ್ಪರಿ ನೀಡಿ ಮಾಡಲಿ ನೀಕೆ ಮಲ್ತು ಕೊರಪೇನು ನನ್ನ ಮನೆ ಬಚ್ಚ ಒಂಜಿ ಊದು ಬರ್ತಿ ಬತ್ತಾದು ಬೋಲಿ ನಿಗುಲು ಕಾರ್ಯಕ್ರಮ ಮಲ್ಪನಾಗ ನಿಗಲ ಕೊಡಿನಾಳೆ ಗುಂದು ಯಾರು ಫಂಡಿನ ಪಾತ್ರ ಅಮೃತವಾಕ್ಯ ಮಲ್ತು ಕೊರಪೆ ಇಡೀ ಕುಟುಂಬದ ಬೇರೆ ಯಾನಿತ್ತು ಉಣ್ಪಿ ಉಣಸಡು ತಿನ್ಪಿ ತಿನಸಡು ಸೇರ್ದು ಮೀರ್ದಿತ್ತು ನಿಗಲ ಕುಟುಂಬನ ಉತ್ತರ ಅಭಿವೃದ್ಧಿ ಒಂದು ಲೆಕ್ಕ ನಾಲ್ವರು ಪುದಾರನ್ನ ಹೊಡಿಪಾದ ಕೊರಪೆ ಇನ್ನೊಂದು ಬಂಡಾರ ಜಿಂಜರಜ್ಜಿ ಪಾಪ ಬಾಲೇನು ದನಿ ಪೋಸಿ ಬೇಗ ಕಳಪುಂಡಿ ಹೇಳಿ ನೀರೊಂದು ಬರ್ತಲತ್ತೆ ಅಂಚ ನರಮಾನಿ ಸಂಚಾರ ಆಪಿನ ಪುರ್ತು ಕಮ್ಮಿ ಒಂದು ಬರ್ತದೆ ದೈವಲಿ ನನ್ನ ಸಂಚಾರ ಆಪಿನ ಪುರ್ತಾಂಡು ಅಂಡ ಎಲ್ಲ ನನ್ನ ಕಾಯನ್ನು ಹುಡ್ದು ಮಾಯಿ ಸೇರಿನ ಪುರ್ತದೆ ಅಂಚ ಸುಡಿಕೆ ಬಂತು ಒಂದು ಅದತ್ತ ಒಂದು ಎತ್ತಿ ತಿತ್ತೀರು ಗಂಟೆ ನಾನು ಮಲ್ಕೊಂಡು ಹೇಳ ನೀರೊಂದು ಬರ್ತೇನೆ ಎಂಕ ಸಂದೋಡ ಏನು ಒಂದು ಬಂಡ ನಿಕ್ಕ ಸಂದೋಡ ಏನು ಒಂದು ಬಂಡ ಬೇಕು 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 ದೈವ ಬಾರಿ ಮಲ್ಲ ಶಕ್ತಿ ಅಂಡ ಬುಂಡ ಇಲ್ಲಿಯ ನಿನ್ನ ಮಾಯೋಡು ಮಲ್ಲೆ ಮಾಡ್ತಾನು ಬೊಂಡ ಈತು ಪೂರ ಖರ್ಚು ಮಾಡ್ಕೊಂಡಾಗ ದೇವು ಗೊಂಜಿ ಬೊಂಡ ಇಲ್ಲೇ ಹೊರಬಾರ್ದು ದೈವಕ್ಕೆ ಎಲ್ಲೇ ಮಲ್ಲೆ ನಿಜ ನಾನು ಏನೋ ಪರೀಕ್ಷೆ ಮಲ್ಪರೆ ಬಿದಾಡು ಮಲ್ಲೆ ಮಲ್ಪ 2 ವರ್ಷ ಕರಂಚಾದ ಇಲ್ಲ ಅಡ್ಕೊಳ್ದು ನನ್ನ ಕರಂಚಾವಡ ನಿಕ್ಕಲ ನೀರಿಜ್ಜ ಇಸೈತ್ತಲ್ಲಿ ಏಳು ಕಡಪರಾಜ್ಯ ಬರ್ದು ಅಮೃತವನ್ನು ಕೈಗೊಡದು ಕೊರದು ನಮ್ಮಿನ ಪುಲಸಲೆಗಾಡು ಕಂಜಿ ಕೈ ಕಂಜಿಲೆಗಾಡು ಕುಣಾಯಿ ಪಡ್ಡಾಯಿ ಬಡಕಾಯಿ ತೆನಕಾಯಿ ವಾರಿತ್ರ ಕುಂದುಕೊರದ ಬರಗ ನಮ್ಮಿನ ಗಲಿಗೆ ಮುಡಿಗೆ ತೊಯ್ಬಾರ್ದು ಬರ್ತಾರೆ ನಮ್ಮಿನ ಗಲಿಗೆ ಮುಡಿಗೆ ತೊಯ್ಬಾರ್ದು ಬರ್ತಾರೆ ನಮ್ಮಿನ ಗಲಿಗೆ ಮುಡಿಗೆ ತೊಯ್ಬಾರ್ದು ಬರ್ತಾರೆ. ಜಗನ್ನಾಥ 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 ಜಗನ್ನಾಥ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.